ಪಾತೆರ್ಕ ಪಾತೆರ್ಕ ನಮ್ಮ ಪಾತೆರ್ಕ ಹಲೋ ಅಣ್ಣ, ಇದಕ್ಕೆ ಪೊಣ್ಣುಗಳ ಪಾತೆರ್ನ ಅಭ್ಯಾಸ ಉಂಟಾ? ಅದು ಇರೇನು ಪಾತೆರೆ ಬಣ್ಣ ಇದು ಅಭ್ಯಾಸ ಉಂಟಾಗೆ. ಹಾ, ಒಂದಾಯ್ತು ಗೊತ್ತಿತ್ತು ನಂಗೆ. ಒಂಚೂರು ಪಣ್ಣು ಕೊಡ್ಲೆ. ಓ ಪೊಳ್ಳ ಹೇಳ್ತದ ಪೊಳ್ಳೆ. ದಾನಿ. ಪುರಾಣಿ. ಆ. ഞാൻ ನಿನ್ನ ಪಾತೆರುಡು ನಿತ್ಯ. ಅಂದಿ. ಅವಾಗ ನಿನ್ನೊಟ್ಟಿಗೆ ಕೊಂಚ ಇತ್ತಿರತ್ತ. ಏನಕ್ಕ ಇದ್ದೀರಿ? ಹಿಂಗಾಗಿ ಸಮಾಜ. ಎಂಕ್ಲೆ ಪಾತ್ರೆಡು ತಾಂಟೆ ಆಟ ಪಾತ್ರೆ ಆಯ್ತಿತ್ತ. ನಿಕ್ಕಲತ್ತ ಏನೋ ಪಾತೆರೆ ಮನಸ್ಸಾತನ. ಅಂದಿ. ಅಲ್ಲ, ಅಲ್ಲಿ ಮನಸ್ಸಿತ್ತಿಗೆ ಎಂತ ಪಾತೆರೆ ಒಂದು ಯಾರು ನಿನ್ನ ಪಾತೆರು ಒಂದುಳ್ಳೆ. ಅಂದಿ. ಅಲ್ಲ. ಪಾತಿರ್ಲಿ. ಯಾನ ಮನ ಬಿಚ್ಚಿದೆ. ಎನ್ನ ಅಂತರಾಳ ನೀನೆ ಅಂತರಾಳ ಆಗಿತ್ತು. ಉಳಾಯ್ದ ಉಳಾಯ್ದ ಈಚೆ ಬಂದ್ಬಿಡ. ಅಂತರಾಳ ಅಂದ್ರೆ ಗೊತ್ತಿಲ್ಲ. ಇದು ಪಕ್ಕ ನೋಡಿ, ಮನಸ್ಸು ಬಿಚ್ಚಿದೆ. ಅಂತರಾಳ ಮನಸ್ಸು ಬಿಚ್ಚಿದೆ. ಆ ಭಾವನೆ ಆಯ್ತಾರ ಶನಿವಾರ ಒಂದು ಅಜ್ಜ. ಪಾತೆ ಉಂದುಲ್ಲ ಬೇಜಾರು ಉಂದುಲಲ್ಲಿ. ಆವು. ಒಂದು ದಾನಿ. ನಿಕ್ ಮದುವೆ ಮೆಂಜ ಆತಲ್ಲ. ಏನನ್ನು ತೂನಗಿರಿಗೆ ಮದಿಮ ಇಲ್ಲಕ್ಕೆ ತೋಜಿದೆ. ಪಂಡ ಇತ್ತೆ ಮತ ಪಣ್ಯಾರ ಹಾಕುಜಿ. ತಾಯಿಗೆ. ಪಕ್ಕ ಪೊನ್ನುಲೆ ತೂನಾಗ ಮದುವೆ ಆತಿನ ಗೊತ್ತಾಗುಜಿ. ಅಂದಿ. ಈ ದುಮ್ಮದ ಕಾಲಡ್ ಪೂರ ಮದುವೆ ಆಗಿನ ಪೊನ್ನುಲೆ ತೂನ ಪಕ್ಕ ಗೊತ್ತಾಗು. ಇಂಚ. ಅವು ಈ ತುದ್ದದ ಕರೆ ಮಣಿಪು. ಅಂದಿ. ಇತ್ತದ ಪೊನ್ನುಲೆಡ ಮತ ಕರೆ ಮಣಿ ಇದ್ದೇ. ಆ ಕಪ್ಪುದ ಬಿಜಿಲು ಕೊಟ್ಟರು ತಂದೆ ಇದ್ದೇ ಕಪ್ಪುದ ಮತ್ತೆ ಗೊತ್ತಾಗುಜಿ. ಅಂಚಾಗೆ ಅಂದಿ. ಮದುವೆ ಆತನ. ಮದಿಮ ಆತಿಜಿ. ಎಡ್ಡೆ ಒಳ್ಳೆ ಆನು ನಿಂತೂತೇರ. ಇಡೀ ಮುಟ್ಟೆ ತೂತುದೀರಿ. ಅಂದ. ಆ. ಆ ಒಳ್ಳೆ ಎಡ್ಡೆ ಎಂಕ್ಲ ಅಂಚೇನೆ. ದಾನಿ. ಮದುವೆ ಆತಿಜಿ. ಇದಕ್ಕೆ ಮದಿಮ ಆತಿಜ ಯಾರು ಇರಿನ ತೂತಾನಾಗ ಮದಿಮ ಆತರಂಟು ಜೋಕ್ಲು ಉಂಟು ನೀನೆ. ಇಂಚಿನ ಅಂದ ನೆರಿದಿನ ತೂಪಾಡಿ ಅಲ್ವಾ. ಒಂಜಿ ಚೋಕ್ರ ಮೊದಲ ರಟ್ಟು ಚೋಕ್ರಲ್ಲ ತನ್ನ ಮುನ್ನಡಿ ತನ್ನ ಮುನ್ನಡಿ ಹೋಗುದು. ಅವು ರಟ್ಟು ಜೋಕುಲು ಎನ್ನ ಫಲ. ಅಂತಿ ಎಂತ ಸಲಕ್ಕೆ ಬಂದಿದ್ದೀರಿ? ನಂಗೆ ಗೊತ್ತಾರೆ. ಅಂದಿ. ಆ ಜನಕ್ಕೆ ಒಂಚೂರು ನಂಜು. ಈರಿಗೆ. ಆ ಜನ ಆ ಜನತೆ ತುಂಬ ಮತ್ತೆ ಪಾಚೆ. ಯಪ್ಪ, ಆ ರೀತಿ ಇಟ್ಟಿದ್ದಾರೆ ಗೊತ್ತುಂಟಾ? ಆ ರೀತಿ ಇಟ್ಟಿದ್ದಾರೆ. ಆರ? ಆ. ಅರೇ ಬಚ್ಚಿರ ಅಂಜನ ಕಾಲ ಒಂದು ಮದುವೆ ನಿಲ್ಲಡಿ ಒತ್ತಿ ಬೈದಿನ. ಅಂತಿ. ಅಪ್ಪ, ನಾನು ಮನಸ್ಸು ಬಿಚ್ಚಿ ಪಾತಿರಲಿಲ್ಲ. ಪಾತಿರ್ಲಿ. ನಿನ್ನ ಅಪ್ಪೆಮ್ಮೆ ದೀತಿನ. ಆ. ಈ ಪೊಳ್ಳಗಂಟದ ರೂಪ. ಆ. ನಿನ್ನ ಪೂಜಾರಿ ಪೂಜೆ ಮಾಡ್ತಾರ. ಎನ್ನ ಕುದರ ಕೇಳಿರಿ.